हाय या निकला मोकेदा संदीप शेट्टी राय ಎಂಗ್ ನಿಕಲು ಬೇತ ವಿಷಯ ಮತ ಮಸ್ತ್ ಸಪೋರ್ಟ್ ಮಲ್ತಾರೆ ಸಾಕರ ಮಲ್ತಾರೆ ಅಂಚನೆ ಏನೊಂದು ಯೂಟ್ಯೂಬ್ ಚಾನಲ್ ಉಂಡು ಕೋಸ್ಟಲ್ ಎಂಟರ್ಟೈನರ್ಸ್ ಬಂದು ನಿಕಲು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಅಲ್ಲಿ ಬೈಟ್ ಒಂದು ಗಂಟೆ ಉಂಡು ಟೈಯ ಬಂದು ಹಾಕಲಿ ಹಲೋ ಕೇಂಜಿ ಕುಡೋರು ಹಾಕಲಿ ಟೈಯ ಬಂದು ಹಾಕಲಿ ಅಂಚ ವೆರಿ ಗುಡ್ ಥ್ಯಾಂಕ್ ಯು ಸೋ ಮಚ್ ಹಾಯ್ ಹಲೋ ನಮಸ್ಕಾರ ನಮಸ್ಕಾರ ಇನಿ ಎಂಕುಲು ಒಂಜಿ ಆಪ್ ಸುಕ್ಕದ ಟೀಮು ಮಾತ ಬಿಸಿ ಇಲ್ಲೇರು ಅಂಚ ಆಪ್ ಸುಕ್ಕದ ಒಂತೆ ಜನ ಬಟ್ ಟೀಮ್ ಫುಲ್ ಉಳ್ಳೇರು ಮಾತ ಇನಿ ಸೋಮವಾರ ಇನ್ನಿಡ್ದ ಹತ್ರ ಮಾತ ಬಿಸಿ ಇಲ್ಲೇರು ಬಟ್ ಬೊಕ್ಕ 4-5 ಜನ ಫಾರಿನ್ ಉಳ್ಳೇರು ಅಂಚ ಎಂಕುಲು ಇನಿ ಫಸ್ಟ್ ಲುಕ್ ಪೋಸ್ಟರ್ ರಿಲೀಸ್ ಮಲ್ಪೇರೆ ಒಂಜಿ ವ್ಯಕ್ತಿನ ಕಡೆ ಪೋನುಲ್ಲ ಆ ವ್ಯಕ್ತಿ ಏರು ದಾಯ್ ಅರೆ ನಮ್ಮ ಪೋಸ್ಟರ್ ರಿಲೀಸ್ ಮಲ್ಪೇರೆ ಚಾಯ್ಸ್ ಮಲ್ತ ಮಾತ ನಿಕ್ಲಿಗೆ ತೂದು ಆಶ್ಚರ್ಯ ಹಾಕೊಂಡು ಅಡೈತೆ ಪೋಂದುಲ್ಲ ಎಂಕುಲು ಎಂಕುಲಿತ್ತ ಪೋನಾಗ ಇಂಗ್ಲೆಂಡ್ ಪ್ರಣೀತೇರುಳ್ಳೇರು ಮಲು ಹೆಚ್ಚಿನ ವಾರ ಇಡೀ ದಿನ ವಿಡಿಯೋ ಮಲ್ತೊಂದಿಪ್ಪಲ್ಲ ಬಟ್ ಮಲೆ ವಿಡಿಯೋ ಒಂದು ಪ್ಲೇ ಮಾಡ್ತಾರೆ ಬಂದಿತ್ತು ಮಾರಿ ಇನ್ನು ನಾವಿತ್ತೆ ದೂರ ಬಿದ್ದಾಡುದಿಲ್ಲ ನಮ್ಮೊಂಜಿ ಆಪ್ ಸುಕ್ಕದ ಎಂಗ್ಲ ಚಪ್ಪೆ ಸೋಡದ ಹೀರೋಯಿನ್ ಬಲ್ಲ ರಡ್ಡರ ಪೀಠದಲ್ಲಿ ಅಂಚ ಆಪ್ ಸುಕ್ಕೋಡ್ಲ ಮಲ್ಲು ಬೊಕ್ಕ ಅಂಚೆಂಗ್ಲಿ ಫಸ್ಟ್ ಲುಕ್ ಪೋಸ್ಟರ್ ರಿಲೀಸ್ ಮಲ್ಪೇರೆ ಪೋಂದಿಲ್ಲ ಯಾನ್ ಧನ್ಯ ಬೊಕ್ಕ ಪ್ರಣೀತ್ ಬೊಕ್ಕ ನಿತೇಶ್ ಆರು ಚಪ್ಪೆ ಸೋರು ಹಿಡಿತಾರೆ ಆಪ್ ಸುಕ್ಕೋಡ್ತಿವ್ರು ಬಿಸಿ ಆಯ್ರು ಬಟ್ ನೆಕ್ಸ್ಟ್ ಡೇಟ್ ಆರು ಉಳ್ಳೇರು ಅಂಚ ನಮ್ಮ ಟೀಮ್ ಮಾತ ಬಿಸಿ ಆದ ಅಲ್ಪ ಉಳ್ಳೇರು ಅಂತೇನು ಎಂಕುಲು ಅಲ್ಪ ಎತ್ತನ 7 ಜನ ಉಳ್ಳೇರು ತೂಕ ಚಪ್ಪೆ ಸೋಡ ನಿಕ್ಕುಲು ತೂತಾರೆ ನೈಟಿ ಬಾರ್ದು ಪರಮ ಸುಂದರಿ ಬಾರ್ದು ನಲ್ತಿದ ಅಂಜನೆ ಆಪ್ ಸುಕ್ಕೋಡು ಎಂಕುಲು ಲಂಗ ಬಾರ್ದು ನಲ್ತಿತ್ತ ಐಲ್ಲ ನಿಕ್ಕುಲು ಸಪೋರ್ಟ್ ಮಲ್ತಾರೆ ಒಂಜಿ ಎಂಟರ್ಟೈನ್ಮೆಂಟ್ ತೂದು ಅಂಚನೆ ಎಂಕುಲು ಒಂಜಿ ಏಡ ರಿಲೀಸ್ ಮಲ್ಪೊಡು ಪನ್ನಗ ಒಂಜಿ ಆಪ್ ಸುಕ್ಕದ ಪೋಸ್ಟರ್ ಎಂಗ್ಲ ಒಂಜಿ ಮೈಂಡ್ ಬತ್ತಿಂದ ಪನ್ನಗ ಒಂಜಿ ಎಡ್ಡೆ ರಿಯಲ್ ಹೀರೋ ನಕಲಕ ಇಟ್ಟು ರಿಲೀಸ್ ಮಲ್ಪೊಡು ಆ ರಿಯಲ್ ಹೀರೋ ಏರಿಂದು ಇತ್ತೆಂಗುಲು ಪೋಂದುಲ್ಲ ನಾನೊಂದು ಜಸ್ಟ್ ಒಂಜಿ ಆನ್ ದ ವೇ ಉಲ್ಲ ಅಂಚ ಅಂಕಲ ಆಪ್ ಸುಕ್ಕದ ಅಂಬಲು ರಡ್ಡರ ಪೀಠದ ಹೀರೋಯಿನಿ ಚೂರು ಪಾತೆರೊಳಗೆ ಅಂದಾಜ ಒಂದಿಷ್ಟು ಯದಾದನ ಪಾತೆರ ನೆಕ್ಸ್ಟ್ ಯಾಪ್ ಅಂತ ಗೊತ್ತು ರ್ಯಾಪ್ ಸಾಂಗ್ ರಿಲೀಸ್ ಆಪುನ ಸೊ ರಿಲೀಸ್ ಆಯ್ನಾನೆ ಪೂರೆ ಎಲ್ಲ ಅಂಜನೆ ಪ್ರಣೀತ್ ಸುಮಾರು ಜನ ಉಳ್ಳೇರು ವಿಸಿಟ್ ಬರ್ರ ಆತ್ರಿ ಮಾತಾಡಿಲ್ಲ ಅಂಚೆ ಎಂಕುಲಿನಿ ಆಪ್ ಸುಕ್ಕದ ಒಂಜಿ ಪೋಸ್ಟರ್ ಫಸ್ಟ್ ಪೋಸ್ಟರ್ ರಿಲೀಸ್ ಮಲ್ತೊಂದಿಲ್ಲ ಅವು ಏರಡ ದಾದ ಇತನಿಕ್ಲೆಗ್ ತೂದಾರಿನ ಆಶ್ಚರ್ಯ ಉಂಟು ಎಂಕಲ್ನ ಆಪ್ ಸುಕ್ಕ ಟೀಮು ಆಜಪ್ಪರ್ನ ಇಲ್ಲಗ್ ಬತ್ತ ಎತ್ತು ಸಿಂಪಲ್ ಉಳ್ಳೇರು ತುಲೆ ಯಾರು ಸಿಂಪಲ್ ತುಲೆ ಯಾರು ಆಜಪ್ಪ ಎಂಗ್ಲ ಬಣ್ಣ ತಿಕ್ಕಿರ ಯಾರು ಪದ್ಮಶ್ರೀ ಪುರಸ್ಕೃತ ಆಜಪ್ಪ ಅರ್ನ ಇಲ್ಲಡುಲ್ಲ ಅರೆಗೆ ತಿಕ್ಕದಿನ ಗೌರವ ಸನ್ಮಾನವು ತುಲೆ ಮೂಲ ಈತು ಸನ್ಮಾನ ಗೌರವ ತಿಕ್ಕಿಲ್ಲಲ್ಲ ಆರು ಏತು ಸಿಂಪಲ್ ಅದು ಉಲ್ಲೇರು ಪಂಡ ಹೊರ ಇಡೆ ಬತ್ತು ತೂಲೆ ಆರು ಪಾತೆರ್ನ ಗೊತ್ತಾಪಡು ಈತೆಲ್ಲ ಜೋಕ್ಲೆಲ್ಲ ಸ್ವಾಮಿ ಅಂಚ ಒಂದು ಲೆತ್ತೊಂದು ಉಲ್ಲೇರು ಮೋಕೆ ಲೆತ್ತು ಪಾತೆರೊಂದು ಉಲ್ಲೇರು ಬಟ್ ವೆರಿ ಸಿಂಪಲ್ ಪರ್ಸನ್ ಆಜಪ್ಪ ಅಂದರೆ ದೇಶದ ಅತ್ಯುತ್ತಮ ನಾಗರಿಕ ಪ್ರಶಸ್ತಿ ಪದ್ಮಶ್ರೀ ಪುರಸ್ಕೃತ ಆಜಪ್ಪ ಅರ್ನ ಇಲ್ಲಡುಲ್ಲ ಎಂಕುಲು ಅರೆಗೆ ದಿಕ್ಕದಿನ ಗೌರವ ಸನ್ಮಾನ ಅಂದರೆ ಈತು ಪೂರ ನೆರ್ದು ಮಸ್ತ್ ದಿಕ್ಕದುಂಡು 6 ಮಲ್ತಿನ ಸಾಧನೆ ಅವು ನಾವು ಪನ್ನೊಡು ಪಂದಿಜ್ಜಿ ದಯಪನ್ನಗ ನಿಕ್ಲೆ ಮಾತ ಗೊತ್ತುಂಡು ಅರ್ ಮಲ್ತಿನ ಸಾಧನೆ ನೀ ಅರ್ನ ಇಲ್ಲಗ ಬೈದ ಎಂಕುಲೊಂದು ಪೋಸ್ಟರ್ ರಿಲೀಸ್ ಮಲ್ಪಾರೆ ಅವು ಎಂಕಲ ಪುಣ್ಯ ತುಲೆ ದೇಶದ ಪ್ರಧಾನಿ ಮೋದಿಜಿನೊಟ್ಟಿಗೆ ಉಳ್ಳೇರು ಒಂದು ಪದ್ಮಶ್ರೀ ಪುರಸ್ಕೃತ ತೊನ್ನಗ ದೇಶದ ಫೋಟೋ
ತುಲೆ ನಮ್ಮ ನಿಖಲೆ ಮಾತ ಗೊತ್ತುಂಡು ಪನ್ನೊಂದು ಪಂದಿಜ್ಜಿ ದೇಶದ ಅತ್ಯುತ್ತಮ ನಾಗರಿಕ ಪ್ರಶಸ್ತಿ ಪದ್ಮಶ್ರೀ ಪ್ರಶಸ್ತಿ ಹಾಜಪ್ಪ ಸರ್ ಮೇರೆಗೆ ದೇಶದ ಅತ್ಯುತ್ತಮ ನಾಗರಿಕ ಪ್ರಶಸ್ತಿ ಪದ್ಮಶ್ರೀ ಪ್ರಶಸ್ತಿ ಮೂಲುಂಡು ತೆಲೆ ತಿಕ್ಕದಿನ ಇದು ದಯಾಗಿ ತಿಕ್ಕದ ಪನ್ನೊಂದು ದಾಲಜ್ಜಿ ನಿಖಲೆ ಮಾತಿರೆಗಳು ಗೊತ್ತುಂಡು ಆ ರೇತ ಸಿಂಪಲ್ ಉಳ್ಳೇ ತುಲೆ ಹಾಂ ತುಲೆ ಪದ್ಮಶ್ರೀ ಪ್ರಶಸ್ತಿ ತಿಕ್ಕಂಡಲ್ಲ ಆ ರೇತ ಸಿಂಪಲ್ ಆದ ಉಳ್ಳೇರು ನಿಖಲೆ ಗೊತ್ತುಂಡು ಅವ್ರನ್ನ ಸಾಧನೆ ದಾದ ಬಂದಾಗ ಬಡ ಜೋಕ್ಲೆಗ್ ಶಾಲೆ ಹೆಜ್ಜಿಂದ ಪಂಡ್ನ ಟೈಮುಡು ಪಂಡ ಚಿತ್ತುಗುಳಿ ಮಾರ್ದು ಐದು ಬದ್ ನಾನು 100 ರೂಪಾಯಿ ಪತ್ತಂಡಲ್ಲ ಇಲ್ಲಾಗ ಒಂದು 2 ರೂಪಾಯಿ ದೀದು ಬಾಕಿದ ಕಾಸಿನ ಶಾಲೆಗೋಸ್ಕರ ದೀದು ಅವತ್ತಂದ್ರೆ ಜಾಗನು ಜಾಗ ಶಾಲೆಗೆ ದಾನ ಮಲ್ದೇರಿ ದೇವನಾಗ ನಮ್ಮ ಅರಟ ಪಾತೆರ್ನಾಥ ನಾವು ಮಲ್ಲ ಜನ ಹತ್ತು ದಯಗೋಸ್ಕರ ಬಂದ ಆರ್ನ ಸಿಂಪ್ಲಿಸಿಟಿ ಅರೆಗೆ ಅವ ದೇವೇರ್ ಕೊರ್ನ ಗಾಡ್ ಗಿಫ್ಟ್ ದೇವನಾಗ ಇನಿ ಕಾರಣ ಈ ಸಾಧನೆ ಎತ್ತುವುದು ನಮ್ಮ ದೇಶದ ಅತ್ಯುತ್ತಮ ನಾಗರಿಕ ಪ್ರಶಸ್ತಿ ಪದ್ಮಶ್ರೀ ಪ್ರಶಸ್ತಿ ಅರೆಗೆ ತಿಕ್ಕದಲ್ಲಿ ಅರ್ನ ಈ ಸಾಧನೆಗೆ ನೆರ್ದಿಲ ಮಲ್ಲ ಪ್ರಶಸ್ತಿ ತಿಕ್ಕೋಡು ಸಹಾಯ ಮಾತೆಲ್ಲ ಮಲ್ಪೇರು ಆಂಡ ದಾದ ಬಣ್ಣಗ ಬೇರೆ ನಮಗೊಂದು ಗಾದಂಡು ಒಂಜಿ ಕೈ ಇಟ್ಕೊರ್ನ ಬೊಕ್ಕೊಂಜಿ ಕೈ ಗೊತ್ತಾರೆ ಬಲ್ಲಿಂದು ಅವು ಬೇರೆ ತೂನಕನೆ ಗೊತ್ತಾಪುಂಡು ಆ ಜೋಕುಲು ಬಂಡ ದೇವರಿಗೆ ಬೇರೆ ಜೋಕುಲಿಗೆ ಮಲ್ತೀನಿ ಹೇಳ್ಬಿಡ್ದ ಹತ್ರ ಜೋಕುಲ್ನ ಮಾತ ಇಲ್ಲದಕ್ಲ ಮಾತ ಆಶೀರ್ವಾದ ಅಂಬೇರ್ನ ಮತ್ತೆ ಇತ್ತದು ಬೇರೆ ನನಲ 150 ವರ್ಷ ಮುಂಚೆ ಖುಷಿ ಇಟ್ಟಿಪ್ಪೋಡು ಸಾಂಗ್ ಮಲ್ತಿತ್ತ ಇಜ್ಜಿಜ್ಜಿ ಎಂಕುಲು ಬಣ್ಣ ಪೋಷಕ ಸಾಂಗ್ ಮಲ್ತಿತ್ತ ಪದ್ಯ ಐ ನಮ್ಮ ಅಂಬೇರುಲ್ಲ ರಚನೆ ಅಕ್ಕ ಪ್ರಾಣಿಲೆಗೆ ಬರಂದು ಮಲ್ಪೇರತ್ತೆ ಅರ್ನ ಕೈಟ್ ರಿಲೀಸ್ ಮಲ್ತಿತ್ತ ಬಣ್ಣ ಎಂಕಲ ಆಸೆಂಜ ಬಂಡ ಈ ಫಿಲ್ಮದ ಹೀರೋನಕ್ಕನ ಕೈಟ್ ರಿಲೀಸ್ ಮಾಡ್ಕೊಳ ಬದಲು ನಮ್ಮ ನಿಜ ರಿಯಲ್ ಹೀರೋ ಏರುಳ್ಳೇರ ನಮ್ಮ ದೇಶಕ್ಕೂ ಹತ್ತಿನ ನಮಗೆ ದಾದ ಏರಗನ ಹೆಲ್ಪ್ ಮಾಡ್ನಾಗ ಎರ್ನ ಕೈಟ್ ಎಂಕ್ಲೆಗೆ ಒಂಜಿ ಪೋಸ್ಟರ್ ಒಂಜಿ ರಿಲೀಸ್ ಮಾಡ್ತಂಡ ಎಂಕ್ಲೆಗೆ ಒಂಜಿ ಅವ ಆಶೀರ್ವಾದ ದೇವರೇ ಬರ್ತದ ಆಶೀರ್ವಾದ ಮಾಡ್ತೀವಿ ಅನ್ನ ಬಡವೆ ಆದಜ್ಜಿ ಹೀರೆ ಬಡವೆ ಆದಜ್ಜಿ ಇಂಕ್ಲೆ ಹೀರೆ ರಿಲೀಸ್ ಮಾಡ್ತಾರೆ ಎಂಕ್ಲೆಗೆ ಅವೇ ಆಶೀರ್ವಾದ ಓಕೆ ಆಲ್ಬಮ್ ಕಾಮಿಡಿ ಪಿಲ್ಲಾಡಿಗಳು ಸೆಲೆಕ್ಟ್ ಆಗಿದೆ ನಮ್ಮ ಟೀಮ್ ಮುಂದೆ ಅಂದರೆ ಆಮೇಲೆ ಫಸ್ಟ್ ಆಮೇಲೆ ನಮ್ಮ ಹಾಂ ಉಲ್ಲೇಖ ನಮ್ಮಲ್ಲಿ ಆಫ್ರಿಕಾ ಬಂದು ರ್ಯಾಪ್ ಸಾಂಗ್ ರಿಲೀಸ್ ಮಾಡ್ಕೊಂಡು ಆಯ್ತಾ ಫಸ್ಟ್ ಪೋಸ್ಟರ್ ಲುಕ್ ಮತ್ತು ಹೀರೋಯಿನ್ ಪಿಂಕಿ ರಾಣಿ ಬಂದು ಕಾಮಿಡಿ ಕಿಲಾಡಿಗಳು ಸೆಲೆಕ್ಟ್ ಆಗ್ತದೆ ಈಗ ಆಫ್ರಿಕಾದ ಬರೋದಾಗ ಯಾವ್ದು ಬಂದು ಅದರಲ್ಲಿ ಫಸ್ಟ್ ಲುಕ್ ಪೋಸ್ಟರ್ ರಿಲೀಸ್ ಮಾಡ್ತಿರಲಿಲ್ಲ ಯಾವನಾಗ ನಮಗೆ ಪುಣ್ಯದ ಬೇಳೆ ಅಂದ್ಕೊಂಡು ಯಾವನಿಗೆ ಎದ್ದೆ ರಿಯಲ್ ಹೀರೋ ಈ ಪುಸ್ತುಗುಳಿ ಮಾತ್ರ ಅಂಚನೆ ಒಂದು ರಟ್ಟರೆ ಎಕರೆ ಜಾಗನ ಶಾಲೆಗೆ ದಾನ ಮಾಡ್ತೀನಿ ಅಂಚಿನ ಪದ್ಮಶ್ರೀ ಪುರಸ್ಕೃತ ಹಾಜಪ್ಪ ಸರ್ ಬೇರೆ ಕೈ ನಮ್ಮ ಈ ಫಸ್ಟ್ ಪೋಸ್ಟರ್ ರಿಲೀಸ್ ಮಾಡ್ತಾರಲ್ಲ ಈಗಲೇ ನೆಟ್ಟು ಮಿತ್ತು ಖುಷಿ ಹೋಗಿ ಹೆಚ್ಚಿ ಈಗಲೇ ಒಂಜಿ ಈ ಸಾಂಗ್ ಮಲ್ಪು ಹೇಳ್ತಿಲ್ಲ ಪಂಗ ಐದು ಟಿಕೆಟ್ ಪ್ರತಿಫಲ ನಿಂಗೆ ಬಂದಿಲ್ಲ ಥ್ಯಾಂಕ್ ಯು ಚಪ್ಪಸೋಡ ಟೀಮ್ ಚಪ್ಪಸೋಡ ಆಚಪ್ಪರ ಮನೆಯಲ್ಲಿ ಬಂದು ಅವರ ಪೋಸ್ಟರ್ ಇದು ಅವರೇ ಬಂದು ಬಿಡುಗಡೆ ಮಾಡಿದರೆ ಅವರಿಗೆ ಧನ್ಯವಾದ. ಮುಂದಿನ ದಿನದಲ್ಲಿ ಅವರ ಪೋಸ್ಟರ್ ಚಪ್ಪಸೋಡ ಟೀಮು ಮುಂದೆ ಬೆಳೆಯಲ್ಲಿ ಅವರು ಚಪ್ಪಸೋಡಾಗಿ ಶೀರ್ಷಕ ಆಗಲಿ ಎಲ್ಲರೂ ರುಚಿ ಕೊಡಲಿ ಅವರ ಆರಿಸಲಿ. ನಮಸ್ಕಾರ, ಪ್ರೀತಿ ವಿಶೇಷ ನಿಮ್ಮ ಟೀಮಿಗೂ ನಾನು ಋಣಿಯಾಗಿದ್ದೇನೆ. 2004 ಸೆಪ್ಟೆಂಬರ್ 13 ನಾನು ಬಂದಿದ್ದು. ಒಂದು ಸಣ್ಣ ಮನೆ ಇತ್ತು, ಒಂದು ಜೋಂಪುರ ಇತ್ತು, ಒಂದು ಕುರ್ಚು ಕೂಡ ಇಲ್ಲ. ನನ್ನ ತಂಗಿ ಮನೆಯಿಂದ ಕುರ್ಚಿಕೊಂಡು ಅವರು ಕೂತ್ಕೊಂಡರು. 2004 ಸೆಪ್ಟೆಂಬರ್ 16 ಒಂದು ಲೇಖನ ಬರೆಯುವುದು. ಕಿತ್ತಳೆ ಬುದ್ಧಿಯಲ್ಲಿ ಅರಿವೆಲ್ಲ ಅಕ್ಷರಧಾಂಶ, ಕಿತ್ತಳೆ ಬುದ್ಧಿಯಲ್ಲಿ ಅರಿವೆಲ್ಲ ಅಕ್ಷರ ವಸಂತಿ ಅಂತ ಪತ್ರಿಕೆ. ಆ ಪತ್ರಿಕೆ ನನಗೆ ಬಹಳ ಪರಿಚಯ ಇತ್ತು. ಅದು ನನಗೆ ಬಹಳ ಅದೇ ವರ್ಷ ಜಿಲ್ಲಾ ರಾಜ್ಯೋತ್ಸವ ಕೊಟ್ಟು ಕನ್ನಡ ಪಬ್ಬದ ವರ್ಷದ ವ್ಯಕ್ತಿ ಮಾಡಿದೆ. ಎಲ್ಲ ನನಗೆ ಬೆರಗಿ ಬಂತು. ಇವತ್ತು ಪದ್ಮಶ್ರೀ, ಇವತ್ತು ದೇಶದ ಸಾಮಾನ್ಯ ಮನುಷ್ಯಗೆ ನೀ ಹೇಳ್ತಾರವಳ 130 ಕೋಟಿ ಜನರ ಬಳಿಗೆ ಅರೆಕಲ್ ಆಜಪ್ಪವರು ಕೊಟ್ಟ ಕೊಡುಗೆಗೆ ನಾನು ದೇಶದ ಪ್ರಧಾನಮಂತ್ರಿಯವರು, ರಾಷ್ಟ್ರಪತಿಯವರು, ನನ್ನ ಜಿಲ್ಲೆಯ ಸನ್ಮಾನ್ಯ MP ಇರ್ಬೋದು, ನನ್ನ ಜಿಲ್ಲಾ ಉಸ್ತುವಾರಿ ಸಚಿವರು ಇರ್ಬೋದು, ಪಟ್ಟ ಶ್ರೀನಿವಾಸ ಪೂಜಾರಿ ಇರ್ಬೋದು, ಈಗಿನ ಕರ್ನಾಟಕ ಮುಖ್ಯಮಂತ್ರಿ ಇರ್ಬೋದು, ನನ್ನ ಕ್ಷೇತ್ರದ ET ಖಾದರ್ ಇರ್ಬೋದು, ಮಂಗಳೂರು ಜಿಲ್ಲೆ ಅಧಿಕಾರಿ ಇರ್ಬೋದು, ಎಲ್ಲ ಜನರಿಗೆ ನಾನು ಮಂಗಳೂರು ಜಿಲ್ಲೆ ಋಣಿಯಾಗಿದ್ದೀನಿ. ಇನ್ನು ಕೂಡ ನಮಗೆ ಈ ಕಾಲೇಜಲ್ಲಿ ಆಗಬೇಕು ಕಾಣಿಸೋದು. ನನಗೆ ಮನೆ ಇರಲಿಲ್ಲ,
ಕ್ರಿಶ್ಚಿಯನ್ ಸಮಸ್ಯೆದವರು ಮನೆ ಒಳ್ಳೆ ಶುಚಿತ ಮನೆ ಮಾಡಿದ್ರು, ಮನೆಗೆ ಹೋಗೋ ದಾರಿ ಇರಲಿಲ್ಲ. MP ಸನ್ಮಾನ್ಯ ನಳಿನ್ ಕುಮಾರ್ ಮಾಡಿಕೊಟ್ರು. ಅದು ಕೂಡ ನನ್ನ ಅಲ್ಲಿಂದ ಡೆಲ್ಲಿ ಕಟ್ತಿದ್ರು MP ಅವರು 4 ದಿವಸ ಕೂತುಕೊಂಡು ಹೇಳಿದ್ರು. ಆದರೆ ಒಂದು ಸಾಮಾನ್ಯ ಮನುಷ್ಯ ಕೊಟ್ಟ ಕೊಡುಗೆ ಅಪರ. ಜಿಲ್ಲಾಧಿಕಾರಿ ಮುಖಾಂತರ ನನಗೆ ಕೊಟ್ಟ ಕೊಡುಗೆ ಉಂಟಲ್ಲ, ನಾನು ಅವರಿಗೆ ಋಣಿಯಾಗಿದ್ದೀನಿ. ನನ್ನ ಇಟಿ ಖಾದರ್ ಇರ್ಬೋದು, ಜಿಲ್ಲಾಧಿಕಾರಿ ಅವರು, ನನ್ನ ಶ್ರೀನಿವಾಸ್ ಪೂಜಾರಿ ಇರ್ಬೋದು, ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಅವರು, ಮಂಗಳೂರು ಕಮಿಷನರ್ ಇದ್ದ ನಮ್ಮ ಮಂಗಳೂರು ಶಾಸಕರು ಕೂಡ ದೇವದಾಸ್ ಕಾಮತ್ ಇರ್ಬೋದು, ಸುರತ್ಕಲ್ ಶಾಸಕರು ಡಾಕ್ಟರ್ ಇರ್ಬೋದು, ಇಂಥದ್ದೆಲ್ಲ ಎಂದು ಸರ್ ಆಜಪ್ಪ ಸರ್ ಬೇರೆಗೆ ತಿಕ್ಕದಿನ ಗೌರವ ಸನ್ಮಾನಗಳು ಏತ್ ಸಿಂಪಲ್ ಆದ ಉಲ್ಲೇರ್ ತುಲೆ ಅರ್ನ ಸಿಂಪಲ್ ಇತ್ತಿನಕ್ಕೆ ದೇಶದ ಅತ್ಯುನ್ನತ ಪ್ರಶಸ್ತಿ ಪದ್ಮಶ್ರೀ ಪ್ರಶಸ್ತಿ ತುಲಾರಿಗೆ ತಿಕ್ಕದಿಲ್ಲ ತುಲೆ ಅರ್ನ ಇಲ್ಲದೆ ಅರೆಗೆ ತಿಕ್ಕಿನ ಗೌರವ ಸನ್ಮಾನ ಪೂರ ಬೇತೆ ಬೇತೆ ಕೊಡಿರಿ ಬೇತೆ ಬೇತೆ ರೀತಿಯ ಸನ್ಮಾನ ಅಂದರೆ ಜರ್ನ ಕೈಟಿ ಎಂಕ್ಲಿನಿ ಒಂಜಿ ಆಪ್ ಸುಕ್ಕದ ಫಸ್ಟ್ ಲುಕ್ ಪೋಸ್ಟರ್ ರಿಲೀಸ್ ಮಲ್ತ ಹಿಂಗೆ ಒಂಜಿ ಪುಣ್ಯ ಅಂದ್ ಬಂದೊಳ್ಳಿ ಆರು ಇಪ್ಪುಜೇರಿ ಏಪಲ ಬಿಸಿ ಇಪ್ಪೇರು ಬೇತೆ ಬೇತೆ ಕೋಡಿಂಗ್ ಬಟ್ ಎಂಗ್ಲೆ ಒಂಜಿ ಟೈಮ್ ಅಂತ ಕೊರಿಯರ್ ನೆಕ್ ಬೇರೆ ಎಂಗ್ಲೆಗೆ ತಿಕ್ಕೊಡು ನಾಡ ಕಾರಣ ಪ್ರತಿಮಾ ಅಕ್ಕ ಎಬ್ರಿದಾರು ಅರೆಗ್ಲ ಎಂಗ್ಲ ಚಪ್ಪೆಸೋಡ ಟೀಮ್ದ ಬರೋದು ಆಪ್ಸುಕರ ಟೀಮ್ದ ಬರೋದು ಅರೆಗ್ ಹೃತ್ಪೂರ್ವಕ ಧನ್ಯವಾದ ಪನ್ನೊಂದಿಲ್ಲ ಯಾವಂಡ ಪ್ರತಿಮಕ್ಕ ಇತ್ತಿನೆಟ್ಟು ಎಂಕ್ ಮೇರಿನ ಕಾಂಟ್ಯಾಕ್ಟ್ ಆಂಡು ಆರು ತಿಕ್ಕಲೆ ಕಾಂಡು ಏಪಲ ಪಣೊಂದಿಪ್ಪೇರು ಪ್ರತಿಮಕ್ಕ ಇರ್ನ ಬಗ್ಗೆ ಆರು ಅರ್ನ ತೂಲೆ ಅರೆ ಎಂಚೊಲ್ಲೇರು ನಿಕ್ಲೆ ಗೊತ್ತಾಪುಡು ಸಿಂಪಲ್ ಆದುಲ್ಲೇರು ಆರು ನಿಕ್ಲೆ ಪಾತ್ರ ಬರೋ ದಿಕ್ಕು ಜೇರು ಮಂಡೆ ಪೋಸ್ಟರ್ ಪೋಸ್ಟರ್ ಹುಡುಗರ ಮಕ್ಕಳಿಗೆ ಅರೆಗಳ ಧನ್ಯವಾದ ನಿಖಲ್ನ ಚೆಪ್ಪಸೋಡ ಸೀಮು ನಲ್ಲ ಬೆಲೆ ತುಲೆ ನೆರ್ದು ಮಿತ್ ಮಲೆ ಗೋಲ ಖುಷಿ ಇದ್ದಿದ್ದ ಬನ್ನಗ ಒಂಜಿ ಪದ್ಮಶ್ರೀ ಪುರಸ್ಕೃತ ಹಾಜಪ್ಪ ಸರ್ ಮೇರ್ನ ಕೈಟ್ ಹಾರೆಗೆ ಖುಷಿ ಆದ ನಮ್ಮ ಟೀಮ್ದೊಂಜಿ ಹೀರೋಯಿನಿ ಧನ್ಯ ಅಂಬೇರೆಗೆ ಸನ್ಮಾನ ಚಪ್ಪಾಳೆ ತಲೆ ಬಾರಿ ಖುಷಿ ಅಲೆಗೆ ಖುಷಿ ಬಲೆ ಕೂಡ ಇನಿ ಇಂಗ್ಲೆಗೋಸ್ಕರ ಟ್ಯಾಂಕ್ ಕೊರ್ದು ಒಂದು ಆಪ್ ಸಿಕ್ಕದ ಪೋಸ್ಟರ್ ರಿಲೀಸ್ ಮಾಡ್ತೇವೆ ಪದ್ಮಶ್ರೀ ಪುರಸ್ಕೃತ ಆಜಪ್ಪ ಸರ್ ಹಿಂಗ ತಪ್ಪಸೋಡ ಆಪ್ ಸುಕ್ಕ ತಿಂದ್ರು ಮಸ್ತ್ ಹೀರೋ ಇರತ್ತೆ ನೋಡ್ಬೇಕು ಬಟ್ ಇಲ್ಲಿ ಬರ್ರೆ ಆಯ್ತು ಮಸ್ತ್ ಬಿಸಿ ಇಲ್ಲ ಕೆಲವು 4 ಜನ ಫಾರಿನ್ ಅಕ್ಲು ಮಾತಾಡಿ ವೀಡಿಯೋಸ್ ಅಟ್ಲಿ ಮಸ್ತ್ ಖುಷಿ ಅವು ಅಂದರೆ ಎಂಗ್ಲಿಗೆ ಟೈಮ್ ಕೊಡ್ದು ಹಿಂಗೆ ಪೋಸ್ಟರ್ ರಿಲೀಸ್ ಮಾಡಿದ್ರು ಎಂಗ್ಲ ಟೀಮ್ಗೆ ಎಡ್ಡೆ ಒಂದು ಬಯಕಿನಂಚಿನ ಪದ್ಮಶ್ರೀ ಪುರಸ್ಕೃತ ಆಜಪ್ಪ ಸರ್ ಇರೇಗಿ ಹೌದಲ್ಲ ಸೊಲ್ಮಲ್ಲ ಎಂಗ್ಲ ಟೀಮ್ದ ಬರವಾದ ಇನಿ ಚಪ್ಪೆಸೋಡ ಟೀಮ್ದ ಒಂದು ರ್ಯಾಪ್ ಸಾಂಗ್ ಶೂಟಿಂಗ್ ಆಗಿ ರಿಲೀಸ್ಗೆ ರೆಡಿ ಆಗ್ತದೆ ಅಂಚ ಆಪ್ ಸುಕ್ಕದ ಹೀರೋಯಿನ್ ಆದ ನಮ್ಮ ಪಿಂಕಿ ರಾಣಿ ಮಲ್ದೇವ್ ಆರಿನಿ ಎಂಗ್ಲೆ ಖುಷಿ ಆದ ನನಗ ನೆಕ್ಸ್ಟ್ ಶೂಟಿಂಗ್ ಆದ್ರೆ ಜಸ್ಟ್ ಒಂದು ವಾರದ ಬುಕ್ಕ ಆರು ಕಾಮಿಡಿ ಗಿಲಾಡಿಗಳು ಸೆಲೆಕ್ಟ್ ಆಗ್ತದೆ ಇತ್ತೆ ಆಲ್ಮೋಸ್ಟ್ ಎಪಿಸೋಡ್ ಮತ್ತೆ ಬರೋದುಂಡು ಎಂಗ್ಲ ಮಸ್ತ್ ಖುಷಿ ಆಗುಂಡು ಅವರೇನು ಕಾಮಿಡಿ ಗಿಲಾಡಿ ತೀಯರೆ ಮಲ್ಲ ವೇದಿಕೆ ಅಂಚೆ ಆರು ವಿನ್ ಆದ ಬರೋರು ನಮ್ಮ ಕುಡ್ಲಾಡ್ದು ಹೋಗ್ತೇವೆ ಪಿಂಕಿ ರಾಣಿ ವಿನ್ ಆದ ಬರೋರು ಅದಕ್ಕೋಸ್ಕರ ನಮ್ಮ ಚಪ್ಪೆಸೋಡ ಅಂಚೆ ಆಪ್ ಸುಕ್ಕದ ಟೀಮ್ದ ಮಾತೆಲ್ಲ ಬರೋದು ಅಡೆಗೊಂಜಿ ಮಾತೆಲ್ಲ ಬಂಕತ್ತ ರೆಡಿ 1 2 3 ಮುಲ್ಪರ್ದು ಪಿದಾಡೊಂದಿಲ್ಲ ಹಿಂಗೆ ನಾವು ಪೋಸ್ಟರ್ ರಿಲೀಸ್ ಮಾಡ್ತಿರ್ತಲೆ ಏತ್ ಸಿಂಪಲ್ ಆದ ಉಲ್ಲೆ ಇರ್ತಲೆ ಇಲ್ಲಾಡು ಒಂದು ಪದ್ಮಶ್ರೀ ಪುರಸ್ಕೃತ ತಿಕ್ಕಿನಂಚಿನ ವ್ಯಕ್ತಿ ಏತ್ ಸಿಂಪಲ್ ಆದ ಉಲ್ಲೇರ್ ಬಂದ ನೆಟ್ ಗೊತ್ತಾಗ ಅಣ್ಣ ಬರ್ಪ ಎಂಚ ಅರೇನು ತೂದು ಮಸ್ತ್ ಖುಷಿ ಅಂడి ಒಂಜಿ ಸಿಂಪಲ್ ಜನ ಆರೊಂಜಿ ಪಾತೆರ ರೀತಿ ಒಂಜಿ ಇನ್ನೋಸೆಂಟ್ ಲಕ್ಕ ಅದೇ ಮಸ್ತ್ ಖುಷಿ ಅಂడి ಧನ್ಯ ಎಂಕಂತೂ ಮಸ್ತ್ ಖುಷಿ ಆಂಡ್ ಆರೊಂಜಿ ರೆಸ್ಪೆಕ್ಟ್ ಆವಡ್ ಪೂರ ಅನ್ನೊಂಜಿ ಸಿಂಪಲ್ ಲೈಫ್ ಎಂಕೊಂಜಿ ಮಸ್ತ್ ಖುಷಿ ಒಂದೊಂದು ಒಂಜಿ ಒಂಜಿ ದಾವನ ಗೈಡ್ಲ ಎನ್ನಂದೆ ಒಂಜಿ ಸನ್ಮಾನ ಅಂದ್ ಆಂಡ್ ಅರ್ನ ಕೈಟ್ ನೆರ್ದು ತೋಲಜ್ಜಿ ನೆರ್ದು ಕೋಲ ಖುಷಿ ದಿಕ್ಕದು ಫಸ್ಟ್ ಟೈಮ್ ವಾವ್ ಸೂಪರ್ ಫೈನಲಿ ಎಂಗ್ಲೆ ಒಂಜಿ ಬಾರಿ ಖುಷಿ ಅಂಡ್ ದಾದ ಬನ್ನಗ ಒಂಜಿ ಯಾನ್ ಎನ್ನಿನ ಅಂಚೆ ನಂಕಲ ಆಪ್ಸುಕದ ಟೀಮ್ ಎನ್ನಿನ ಒಂಜಿ ಎಡ್ಡೆ ಪರ್ಸನ್ನ ಕೈಟ್ ಎಂಗ್ಲ ಒಂಜಿ ಪೋಸ್ಟರ್ ರಿಲೀಸ್ ಮಲ್ತ ಎಂಗ್ಲ ಬೈದಿನಿ ಒಂತೆ ಜನಂಡಲ ಹಾಕ್ಲಿ ಮಸ್ತ್ ಖುಷಿ ಆಡು ಅರೇನು ತೂದು ಅರ್ನ ಸಿಂಪ್ಲಿಸಿಟಿ ತೂದು ಡೌನ್ ಟು ಅರ್ಥ ನಿಜವಾದ ದ್ಯಾಬನ್ನಗಾರ ಒಂಜಿ ಪರ್ಸನ್ ತುಲೆಗೆ ಯಾರೇನು ಒಂಜಿ ನಮಕ್ ಒಂಜಿ ದಾದ ಕಂಪೇರೆ ಮನ್ಪೇರ ಆಪುಜಿ ಒಂಜಿ ಪದ್ಮಶ್ರೀ ಪುರಸ್ಕೃತ ಪ್ರೈಸ್ ದಿಗ ನರೆಗೆ ಆತವಳು ಪೂರ ಸನ್ಮಾನ ಗೌರವ ಪೂರ ಆತಂಡು ಒಂಜಿ ಸಿಂಪ್ಲಿಸಿಟಿಗೆ ಎಕ್ಸಾಂಪಲ್ ಪಂಡ ಎನ್ನ ಪ್ರಕಾರ ಯಾನ್ ತೂಯಿನ ಪ್ರಕಾರ ಈತ್ನೆಟ್ಟ ಸಿಂಪ್ಲಿಸಿಟಿ ಪಂಡ ಐಕೆ ಬೆಸ್ಟ್ ಎಕ್ಸಾಂಪಲ್
ಹರೇಕಳ ಆಜಪ್ಪ ಸರ್ ಮಸ್ತ್ ಒಂಜಿ ಖುಷಿ ಅರ್ನ ವಿಷಯ ದಾದ ಪನ್ನಾಗ ಅರೆಗೆ ಎಂಗಳು ಸನ್ಮಾನ ಅಂತ ಒಂಜಿ ಎಲ್ಲೆ ಮಟ್ಟಿನ ಒಂಜಿ ಸನ್ಮಾನ ಅಂತ ಪಂಡ ಸನ್ಮಾನದ ಆಲಜ್ಜಿ ಎಂಕಲ ಅವ ಎಲ್ಲೇನರೆಗೆ ಮಸ್ತ್ ಎಲ್ಲ ಬಟ್ ಆರೆಗೆ ದಾದ ಅನ್ ಪನ್ನಾಗ ಎಂಕಲ ಟೀಮ್ ದೋರ್ತಿ ಪರ್ಸನ್ ಇತ್ತಲೆ ಅಲ್ಲಿಗೆ ಆರು ಒಂಜಿ ಗೌರವದ ಸನ್ಮಾನ ಮಂತೇರು ಅದ ಧನ್ಯ ಮೆಮೊರೇಬಲ್ ಅಲ್ಲ ಲೈವ್ ಅಂತ ಮೆಮೊರೇಬಲ್ ಗ್ರೇಟ್ಫುಲ್ ಆರೊಂಜಿ ಸಿಂಪಲ್ ಜನ ಆರೊಂಜಿ ತೂನಗನೆ ಒಂಜಿ ಪಾತ್ರ ರೀತಿ ತೂನಗನೆ ಖುಷಿ ಆಪುಂಡು ಗೊತ್ತಾಗ್ತದೆ ಇನ್ನೋಸೆಂಟ್ ಮಸ್ತ್ ಪಂಪಿನ ಒಂಜಿ ಮಲ್ಲ ವ್ಯಕ್ತಿ ಪಂಪಿನಿ ಅರ್ನಂಜಿ ತೂನಾಗ ನಮಕ್ ದಾದ ಒಂಜಿ ಸಿಂಪಲ್ ಜನ ತೋಜುವೆರ್ ಅಣ್ಣಾರ್ ಮಲ್ದಿನ ಸಾಧನೆ ಪಂಡೊಂಡತೆ ಅವು ಏರ್ಲ ಬೆಲೆಗಟ್ಟರ ಒಂದು ಚಪ್ಪೆಸೋಡದ ರಿಲೀಸ್ ಡೇಟ್ ನಮ್ಮ ಆರ್ಲೊಂಜಿ ನಮ್ಮ ಮೂಕ ಪ್ರಾಣಿಗಳ ದೇವತೆ ಅನ್ಪನೊಲಿ ರಜನಿ ಮೇಡಮ್ ಇಂಕ್ಲ ಒವೇ ಒಂಜಿ ಏರ್ಲ ಪ್ರತಿಭೆ ಇತ್ತಂದಾಂಡಲ ಇಂಕ್ಲೆಗ್ ಮಸ್ತ್ ಸಪೋರ್ಟ್ ಮಲ್ತೇರ್ ಅವು ಸದ್ಯ ಎಂಗ್ಲು ರಜನಿ ಅಕ್ಕಡ ಪೋಸ್ಟರ್ ರಿಲೀಸ್ ಮಲ್ತಿತ್ತ ಅವಳು ಎಂಕ್ಲೆ ಒಂಜಿ ಮೆಮೊರೇಬಲ್ ಮಸ್ತ್ ಖುಷಿ ಆದಿತ್ತ ನಾನಿ ಅರ್ನ ಕೈ ರಿಲೀಸ್ ಮಲ್ತಿನ ಓಕೆ ಬಾಯ್ ಮಸ್ತ್ ಖುಷಿ ಆನಿ ಎಡ್ಡೆ ಕೋಡಿ ಒಟ್ಟು ಒಂಜಿ ಎಡ್ಡೆ ಪರ್ಸನ್ ತೂಯ ಎಂಕ್ಲೆ ಒಂಜಿ ದಾದ ಪನ್ನಾಗ ಹ್ಯಾಪಿ ಮೂಮೆಂಟ್ ಇನ್ ದ ಡೇ ಥ್ಯಾಂಕ್ ಯು ಬಾಯ್ ಬಾಯ್ ಎಂಗ್ಲ ಆಪ್ಸುಕ್ಕ ಆಯ್ನದು ಬೇಗ ರಿಲೀಸ್ ನಿಮಗೆ ಮಾತ್ರ ಕೂಡಲೇ ಸಪೋರ್ಟ್ ಮಾಡ್ತಾರೆ ಚಪ್ಪೆ ಎಂದರ ಅಂಜನೆ ಆಪ್ಸುಕ್ಕನ್ನು ತಿಲ್ಲಿ ಚಪ್ಪೆ ಸೋಡ ಆನಿ ಪರಿಯಾರು ಆಪ್ಸುಕ್ಕು ನೀನು ತಿಲ್ಲೆ ಎಲ್ಲ ತಿಲ್ಲೆ ಓಕೆ ಬಾಯ್